Hello welcome back to Lokesh Belthangady YouTube channel. Guys ಯಾನಿಗ ಇನಿ ಅರ್ಪದಕಾಯಿ ಅರ್ಪದಕಾಯಿ ಪಂಡ ದಾದನ್ ತೋಜಪೆ ಅರ್ಪದಕಾಯಿ ಅರ್ಪದ ಅರ್ಪದಕಾಯಿದ ಮರ ಇಂಚೊಂಡು ಸರಿ ಐಟ್ ಫುಲ್ಲು ಮುಳ್ಳು ಇಪ್ಪುಂಡು ಅರ್ಪದಕಾಯಿದ ಮರಕ್ ಮಕ್ಕ ಬರ್ತದ ಕೊಯ್ಪುಂಡು ಬಾರಿ ಬಂಗ ಹಾಕಲು ಫುಲ್ಲು ಮರಟ್ ಫುಲ್ಲು ಮುಳ್ಳು ಇಪ್ಪುಂಡು. ಬರ್ತಾರೆ ಬಾರಿ ಬಂಗುಂಡು ಆಂಡಲ ನಾನು ಮರಳಿನ ಸಲ ಮರಕ್ಕೆ ಬರ್ತದೆ ಕೊಯ್ದು ಕೊಟ್ಟೆ ಕಡ್ಡು ಬಾಕ್ಸ್ ಕ್ಲಾಸ್ ತಗ್ಲಿಕ್ಕೆ ಮೊದಲು ಕೊಟ್ಟೆ ಕೊಯ್ದು ತಿರ್ತು ಬುಡ್ದಾಯಕ ಒಂಥರ ಹಾಲು ಹಾಕೊಂಡು ಆನೆ ಅಪಗಣ ತಿಂದ್ರೆ ಹಾಲು ಹಾಕುದು ಬೊಕ್ಕ ಇನಿ ಕೊಯ್ದು ಇದು ಎಲ್ಲೆ ಪತ್ತೊಂಡ ವಡೆ ಗಟ್ಟಿ ಗಾಯ್ಸ್ ತುಲೆ ಇದು ಕೊಯ್ತಾ ಹತ್ರ ಬರಂದು ಅರ್ಪದ ಪರಂದು ಭಯಂಕರ ಟೇಸ್ಟ್ ಅದು ಇಪ್ಪುಂಡು ಚೀಪಲೆ ಇಪ್ಪುಂಡು ಕೆಲವದ ಪುಲಿ ಇಪ್ಪುಂಡು ಅರ್ಧಂಬರ್ಧ ಪರಂದ ಪುಲಿ ಇಪ್ಪುಂಡು ಅಂಚ ತುಲೆ ನಾನು ಕ್ಲಾಸ್ ತಗ್ಲಿಲ್ಲ ಪೋನದು ಕೊರ್ತೆ ರಡ್ಡು ಬಾಕ್ಸ್ ಪೂರ ತಿಂತೀರಿ ಜಾಸ್ತಿ ತಿಂತೀರಿನ ಬಂಜುವೇನ ಆಗ್ತದೆ ಸಾಧಾರಣ ತಿಂತೀರಿ ಕೆಲವದಾಗ ಅದಲ್ಲ ತುಜಿ ಇಂಚಿ ಉಂಡು ಈ ಒಂಜಿ ಪಕ್ಕ ಒಂಜಿ ವೀಡಿಯೋ ಅಂತ ನಾನು ಅರ್ಪದ ಪರಂದು ಏಲ ದಿಪ್ಪು ಜರತ ತೂದಿಪ್ಪುಜಿ ತನಕ ತಿಂದು ದಿಪ್ಪುಜಿ ಕೆಲವು ತಿಂದು ದಿಪ್ಪೇರು ಅನ್ನ ಗೊತ್ತಿಪ್ಪುಜಿ ಜಾದ ಬಂತಾರೆ ನಂಗೆ ಕಾ ಎಂಚಿನ ಕನ್ನಡ ಆಡು ಪನ್ಪೆರಿಗೆ ಕಾಡು ದ್ರಾಕ್ಷಿ ಕಾಡು ದ್ರಾಕ್ಷಿ ಕನ್ನಡ ಆಡು ಪನ್ಪೆರಿಗೆ ಬೊಕ್ಕ ನಮ್ಮ ತುಳುಟು ಪನ್ಪುನ ಅರ್ಪದ ಪರ್ನ ಪನ್ಪ ನಮ್ಮ ಮುಲ್ಪದಾಗ ಮಾತ ಬೊಕ್ಕ ಬೇತೆ ಕಡೆ ಎಂಚ ಪದರನ್ನು ಗೊತ್ತುಜಿ ಬೊಕ್ಕ ಬ್ಯಾರಿ ಭಾಷೆಡ್ ಉಂದು ತಬ್ಲುಕ್ಕು ತಬ್ಲುಕ್ಕು ಅಬ್ಲುಕ್ಕು ಇಂಜಿನ ಒಂಜಿ ಪನ್ಪೆರ್ ಆ ವರ್ಡಿಂಗ್ಸ್ ಯೂಸ್ ಮನ್ಪೆರ್ ಅಂಚ ಒಂಜೊಂಜಿ ನೆಟ್ ಒಂಜೊಂಜಿ ಪುದರ್ ಉಂಡು ಐಕ್. ಗಾಯ್ಸ್ ತುಲೆ ಅರ್ಪದ ಕಾಯಿ ಇಂಚುಂಡು ಕೆಂಪು ಕೆಂಪು ಆದಿಪ್ಪುಂಡು ಕೆಲವು ಕಾಯಿ ಇಪ್ಪುಂಡು ಅರ್ಪದ ಕಾಯಿಗೆ ಅರ್ಪದ ಕಾಯಿನ ಅಂತೀರಿ ಕಾಯಿ ಆದಿತ್ತು ಪರಂದು ಆದಿತ್ತನ ಪರಂದು ಅಂತೀರಿ ಅರ್ಪದ ಪರಂದುಂಡು ಬೇರೆ ಬೇರೆ ಭಾಷೆ ಬೇತೆ ಬೇತೆ ಪುದರ್ ಪುರಿ ಹಿಂಗೆ ಗೊತ್ತುಜ್ಜಿ ಅಂಕಲ ಜಾಸ್ತಿ ಬಂದು ಅರ್ಪದ ಪರಂದುಂಡು ಇಂಚೊಂದು ಅರ್ಪದ ಪರಂದು ನೀನು ಉಪ್ಪು ಆತಿನ ಎಡ್ಡೆ ಆಪುಂಡು ಕಾಯಿನ ಪರಂದಿಲ್ಲ ಕೆಲವೊಂದು ಒಂದು ಕೆಂಪು ಆತನತೆ ಭಯಂಕರ ಕೆಂಪಿತ್ತು ನಾವು ಎಡ್ಡೆ ಚೀಪಿ ಇಪ್ಪುಂಡು ಬೊಕ್ಕ ಸಾಧಾರಣ ಈ ಟೈಪ್ ಪುಡಿ ಇತ್ತು ಪೂರ ಒಂಜಿ ಪುಲಿ ಪುಲಿ ಆದ ಲೆಕ್ಕ ಇಪ್ಪುಂಡು ಆನ ತಿನ್ನರೆಡ್ಡೆ ಟೇಸ್ಟ್ ಇಪ್ಪುಂಡು. ಒಂದೊಂಜಿ ನಮ್ಮ ಫೆಬ್ರವರಿ ಮಾರ್ಚ್ ಈ ತಿಂಗಳು ಪೂರ ಒಂದು ಆಪುಂಡು ಒಂದು ವರ್ಷಲ ಆಪುಜಿ ವರ್ಷಡ್ ಒಂಜಿ ಸಲ ಮಾತ್ರ ಆಪುಂಡು ಅಂಚ ಬಾರಿ ಟೇಸ್ಟ್ ಆದಿಪ್ಪುಂಡು ಮನೊಂದು ಹಲ್ಲಿದಾಗಲೇ ಮಾತ್ರ ತಿಪ್ಪುನ ಪೇಟೆದಾಗಲೇ ಒಂದು ತಿಕ್ಕುಜಿ ತಿನ್ನರಾಗಿ ಪಂಡ ಅಂಚಿ ಮರ ಬಲಿಪ್ಪುಜತ ಹೂ ಹಲ್ಲಿ ದಾಂಡ ಇಪ್ಪುಂಡು ಮರ ಬರ ಅಂಚೆ నేను ತಿನ್ನೋಲಿ ಮಾತ್ರ ಉಪ್ಪಡ್ಲ ಪಾಡ್ಬೇರು ಉಪ್ಪಡು ಬಂಡ ಈ ಕಾಯಿ ಇಪ್ಪುನಾಗ ಒಂದೊಂದು ಕೊಯ್ದು ಏನು ಉಪ್ಪಡ್ಡು ಉಪ್ಪಡು ಪಾಡ್ಬೇರು ಅವುಲ ಬಾರಿ ಸೋಕ್ ಆಪುಂಡು ಉಪ್ಪಡು ಪಾಡ್ನದ ಎಂಕಲ ಪಾಡ್ದಜಿ ಉಪ್ಪಡು ನಾನು ಉಪ್ಪಡ್ಲ ಪಾಡ್ರ ಆಪುಂಡು ನೀನು ಜಾಸ್ತಿ ತಿನ್ನರ ಬರಲಿ ಒಂಜಿ ಲಿಮಿಟೆಡ್ ಪಂಡ ಆಸೆ ಒಂಜಿ ಟೇಸ್ಟ್ಗೋಸ್ಕರ ತಿನ್ಬೇಕು ಜಾಸ್ತಿ ತಿಂದು ಕೆಲವದಲ್ಲಿ ಬಂಜುವೇನ ಆಪುಂಡು ಕೆಲವದಲ್ಲಿ ದಾಲ ಆಪುಜಿ ಕೆಲವದಲ್ಲಿ ಬರೋ ತಿಂದಿನ ಬಂಜುವೇನ ಆಪುಂಡು ಅಂಚ ಏತು ಕೂಡ ಆತಿ ತಿನ್ನುಡು ಬುಕ್ಕದ ನೆತ್ತಿದೆ ಬಿತ್ತಿ ಮಲ ಮಲ ಬಿತ್ತಿಪ್ಪುಂಡು ಎಂಕ್ಲೆಗ್ ಒಂದಿಷ್ಟು ಎಂಕ್ಲೆ ತಿಂಡ್ರೆ ಮತ್ತೆ ಸೂಪರ್ ಆಪುಂಡು. ಎಂಕ್ಲೆಗ್ ಶನಿವಾರ ಮಧ್ಯಾಹ್ನ ಬೊಕ ಬತ್ತದ ಒಂದೇ ವೇಳೆ ಕೊಯ್ಪುನ ತಿನ್ಪುನ ಕೊಯ್ಪುನ ತಿನ್ಪುನ ಅವೇ ವೇಳೆ ಬೊಕ ದಾದ ಪಂಡ ಎಂಕ್ಲೆ ಸೊ ಐತಾರ ಮತ್ತೆ ತಿನ್ಪ ಬೊಕ ಬಂಜು ಬೇನೆ ಆಪುಂಡು ಜಾಸ್ತಿ ತಿಂಡ್ರಲ್ಲ ಅಲ್ಲಿ ಇಲ್ಲದ ಕೈ ತಲ್ಪನೆಂಡು ಮರ ನೆಟ್ಟದಲ್ಲಿ ಏತ ಆತಂದೆ ಮುರಣಿ ಸುಮಾರು ಇತ್ತು ಮುರಂದ ಇಟ್ಟು ವೀಡಿಯೋ ತುಜ್ಪದಿತ್ತೈತೆ ಗಮ್ಮತ್ ಆದಿತ್ತು ಅಟ್ಟಿ ಇಂಚ ಉಂಡು ಪಂಡ ಕೊಡಿ ಗೆಲ್ಲು ಡಿಪ್ಪುನ ಅಂಚ ಮರಕ್ಕೆ ಬರ್ತಾರ ಆಗ್ತದೆ ನಮಗೆ ಕೊಡಿ ಗೆಲ್ಲು ಡಿಪ್ಪುನ ಇದ್ದಾರೆ ಒಂದಲ್ಲಿ ಅರ್ಪದ ಬರಂದ ಮರ ಅವುಲಂಡ ಮುಲ್ಪನ ಒಂಜಿ ಜಾರಿಗೆ ಉಂಡು ಒಂದಲ್ಲ ಭಯಂಕರ ಟೇಸ್ಟ್ ಆದಿಪ್ಪು ತಿನ್ನರಾಗ ನೀನು ಉಪ್ಪು ಇಂಚು ಬರ ಮಲ್ತು ಒಣಸು ಮರ ಬಾರಿ ಎಡ್ಡೆ ಉಪ್ಪಾಡ್ಲ ಪಾಡ್ಬೇರು ನೆತ್ತ ನೆತ್ತ ಮರಲ ಕೈ ತಲ್ಪುಂಡು ನೆಟ್ಲ ಆತುಂಡು ಈ ಸಲ ಗಮ್ಮತ್ತು ಕಲ ಕಮ್ಮಿ ತಿನ್ಕೊಂಡು ಜಾಸ್ತಿ ತಿಂದು ಉಂದಲ ತಿನ್ನ ಬಂಜುವೇನೆ ಆಪುಂಡು ಎತ್ತ ಕೂಡ ಅತ್ತೆ ತಿನ್ನೋಡು. ಗಾಯ್ಸ್ ಉಂದು ಜಾರಿಗೆ ಬಂದು ತುಲಿ ಜಾರಿಗೆ ಇಂಚು ಇಪ್ಪುಂಡು ಉಂದು ನೆತ್ತ ಮರತ ಕೈತಲ್ಲೇ ಉಂಡು ಜಾರಿಗೆದ ಮರ ಉಂದುಲ ಭಯಂಕರ ಟೇಸ್ಟ್ ಆದಿಪ್ಪುಂಡು ತಿನರಾಗಿ ತುಲೆ ಇಂಚೊಂದು ಓಪನ್ ಆಲ್ಪು ಓಪನ್ ಒಂದು ತೋಜಿಪೆ ನಿಕ್ಲೆಗ್ ಇಂಚೊಂದು ಉಂದು ನೆತ್ತ ಉಲಾಯಿಡ್ ಇಂಚ ಉಪ್ಪುಂಡು ಇನಿ ಯಾನ್ ತಿನ್ಪುಜಿ ಉಂದೆನ್ ದಾಯೆ ಪಂಡ ಇತ್ತೆ ಅರ್ಪದ ಪಂದ್ ತಿಂದು ಮಾತೆ ರಡ್ಡ್ಲ ಸರಿ ಆಂಡ ಸರಿ ಆಪುಜಿ. ಕೆರ್ಲೆ ಕಾಲೇಜ್ ಉಂಡು ಪರ ಉಂಡು ಇಂಚ ಬರ್ಪುಂಡು.